ಒಂದು ಗಂಟೆ ಹಾಕಿದ್ರೆ. ಬರ್ಸ ಬರೋದು ಕಂಟಿನ್ಯೂಸ್. ಕೊಂಚ ನೀರು ಇತ್ತು ಪೂರ ಬುತ್ತೆ ಕಡೆ ಅಲ್ಲ ದೊರಿಯೊಂದುಂಡು. ಕುಲೆ ಕುಂಟು ಪೂರ ಏತ್ ರಡ್ಡು ಮೂಜಿ ದಿನದ ಅಂಚೆನುಂಡು ಬಲ್ಲೆಡ್ ಅವಳ ಚಂಡಿ ಅವನುಂಡು ಕೆಲವುದ. ತುಲೆ ಅವನು. Guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರ? ಹುಷಾರಿಲ್ಲಾರ? ಅಂತೂ ಇನಿ ಬರ್ಸತಿ ಕೋಡೆ ಸ್ಟಾರ್ಟ್ ಆಗ್ತುಂಡು ಬರ್ಸ. ಕೋಡೆ ಅಪ್ಪ ರಾತ್ರಿ ಆಯ್ನ ಪತ್ ಪಗೆ ಸ್ಟಾರ್ಟ್ ಆಯ್ ನಾವು ಇನಿ ಮುಟ್ಟಲ ಉಂತಿಜಿ. ಇನಿ ಅದ ತೆಲ್ಲೆಲ್ಲ ಉಂಡಿಗೆ ಅಂತೀನಿ. ನಾನು ಕಾಂಡೆ ಬೇಗ ಲಕ್ಕದಿತ್ತೆ. ಲಕ್ಕದಾಣಗ ಬರ್ಸ ಒಂಚೂರು ಉಂತಿತ್ತೆ. ಅಂಚ ಬೇಗ ಕಾಲೇಜ್ ಪಿದರ್ಮೆಂಡೆ ಪೊತುನಗ ಬರ್ಸ ಇತ್ತಿನ ಅದ. ಅವಾಗ ಪ್ರಿನ್ಸಿಪಲ್ ಬಂತೆ, ನಾನು ಬರ್ಸ ಇತ್ತಾರೆ ನಿಕಲೆಲ್ಲ ಬರ್ಪುಣ ಬೊಡ್ಚಿ ಅಂಚ. ಬೊಕ ಅಮ್ಮಲ ಬಂದಿರು, ಬೊಡ್ಚಿ ಪೋಪುಂಡು ಪಿದಡಿಜಿ. ತುಳಿತು ಜೋರು ಬರ್ಸ ಬರೋದುಂಡು. ಕೋಡೆನೆ ಯಾರ್ದು ನಿಂಗೆ ಕಾಲೇಜ್ ಪೋಪುದು? ಕೋಡೆ ಕಾಂಡೆ ಪೂರ ಬರ್ಸಿದ್ದೆ. ಅಂಚ ಮಿಲಗ್ರಸ್ಗೆ ಎತ್ತು ಜತ್ತದ ಆಯ್ದು ಅಲ್ತಿ ಪಿದಾಗ ಜೋರು ಬರ್ಸ. ನಾನು ಕಾಲೇಜಿಗೆ ಎತ್ತನಾಗನೆ ಚಂಡಿ ಚಂಡಿ ಆತೆ ಫುಲ್. ಕೋಡೆ ಪೋಣಗಳು ಬಣ್ಣ ಫುಲ್ ಚಂಡಿ. ಅದಿನಿ ಪೋತು ಜೋರು ಬರೋದುಂಡು. ಬೊಕ ಪೋಯರ್ಲ ಪೋಡಿಗೆ ಹಾಪುಂಟೆ. ಕೊಡೆಲ ಉಂತಿಜಿ, ಗಾಲಿ ಪೂರ ಹಾಪುಂಡು. ಕಪ್ಪ ಕಾಡೆ ಪೋಡತ್ತ ಪಂದಿನ ರಜೆ ಬಂತು. ಅಂಚ ಕಾಂಡೆ ಒಂಜುಲ ಬೇಗ ಲಕ್ಕದು ಕತಪ್ಪ ಜಾಲ್కి ನಂಬ ಬಂದು ಪೋತೀನಿ. ಕಾಲೇಜ್ ಬಂದು ಹೋದು ಕಜ ಪಾಂಡಗನೆ ಯಾವ ಜಾರು ಜಾಲ್ ಪೂರ ಜಾರುಂಡು. ಅಂಚ ಜಾರ್ದ ಅಡಿಗೆ ಬೂರ್ದಿನಿ. ನಾನು ಬೂರ್ನ ಪೆಟ್ಟದು ಸೊಂಟ ಚೂರು ಆಗದು పోతుంది. ಬೊಕ ಪೆರಲ್ಗು ಚೂರು ತಾಗುದು. ತುಲೆ ಜಾರುನ ಬಂಡೆ ಜಾರು ಜಾಲ್ ಜಪ್ಪರ ಆತ್ ಜಾರುಂಡು. ಅದೇ ತಲೆ ತೊಚ್ಪಾರ ಕಾರು ಮಿಂಚಿ ಕಾಂಟೆ ಕಾಂಟೆನೆ ಪೆಟ್ಟು ಮಂತೊಂದೆ ಕಾರಿಗೆ. ಒಂದು ಗಂಟೆಗೆ ಹಾಕಿದ್ರೆ ಗಾಯನೇ. ಗೋಡೆಗೆ ಹಾಕಿ ನಂಚ ರಡ್ಡೆ ಬೇಳ್ಬೋದು. ಗೋಡೆಗೆ ಹಾಕದು ಬೋತು ಇತ್ತ ಬೇನೆಂಡು ಊರಿನ ಕಾರ್ ಸ್ವಂತ ಹಾಕದು ಪೂರ ಪೂರ ಪೆಟ್ಟಿಗೆ ತರದಾನ ಹಾಕಿಚ್ಚಿ ಆತು ಜಾರು. ಇತ್ತ ಪೋಡಿಗೆ ಹಾಪುಂಡು. ದೊಡ್ಡ ಪೂರ ಪೋಪೆರ ಇಂಚನೆ ಪೋಡಿಗೆ ಹಾಪುಂಡು ಲಲ್ಲಕ್ಕೊಂಡು ಬಂದೆ ತುತ್ತು ಬರ್ಸ ಬರೋನುಂಟು ಜೋರು. ಯಾನಂತು ಬೇಗ ಲಕ್ಕದು ಕುಂಟು ಪುನರ್ದು ಪಾರ್ದೆ. ಬಟ್ ಪಾರ್ದೆಲ್ಲ ವೇಸ್ಟ್, ಚಂಡಿ ಪೊಲ್ಲು ಜಿಜ್ಜಿ. ಬೊಕ ನಮ್ಮ ಕೆಲವು ಮಾಡು ಪೂರ ಪುಡದು ಜೋಕುಲು ಪೂರ ಮಿತ್ತು ಬರ್ತದೆ. ಮೂರನ್ನು ಪೇರಂಗ ಅಲ್ಪ ತಾಂಟು ಅಡಿತ ಮಾಡು ತಾಗುಂಡ. ಅದಕ್ಕೋಸ್ಕರ ಅಲ್ಪ ಪೇರಂಕಾಯಿ ಅದಿತ್ತೇನೆ ಪಂದ್ ಮೂರಂಡು ಇತ್ತು ಮಾಡು ಫುಲ್ ಪೊಡಿ ಆಗ್ತದೆ. ನೀರು ಪೂರ ತೋರುಡಿತೆ. ನನ್ನ ಪಾಡ್ರುಂಡು ಬರ್ಸ ಕಾಪಡೆ ಎಂಚ ಅಲ್ಪ ಪೂರ ಚಂಡಿ ಆಗ್ತದೆ. ಕಣಕ್ ಪೂರ ದಾಲ ಸೂಪುರ ಮಣ್ಪೆರ ಆಪುಜಿ ಎತ್ತಿನ ಪೂರ. ಅಷ್ಟೇ ಸಡನ್ ಬರ್ಸ. ನನ್ನ ಮೂಜಿ ಮುಟ್ಟ ಉಂಟು ಬಂತೆ. ನಾನು ಎಂಚಿನ ಹಬ್ಬ ಮುಚ್ಚಿಗೆಲ್ಲ ಅದಕ್ಕೆ ಬೊಲ್ಲಲ್ಲ ಬೈದಾಗ್ತದೆ. ನ್ಯೂಸ್ ಪೂರ ಬರ್ತದೆ. ಚಾ ಪೂರ ಬರ್ತಾನೆ. ಚಾ ಪೂರ ಕಲ್ತು ಒಂದು ದಾಲ ಮಣ್ಪೆರ ಆಪುಜಿತ್ತಾನೆ ಲೈದ ಬೇಲೆ ನಿಮಗೆ ಒಳ್ಳೆ ಹಾಕುದು. ಸ್ವಲ್ಪ ಸ್ವಲ್ಪ ನೀರು ಒಗ್ಗರಣೆ ಕರೆಂಚಿದ ಬೋಡು. ಊ ತುಲೆ ಕುಕ್ ಇತ್ತಾರೆ. ಕುಕ್ ಕಚಿ ಬಂತಾರೆ. ತುಲೆ ಕುದವಾದಿಕ್ಕು ಅವನು ಕುಕ್ ಎಡ್ಡೆ ಜಂಜಾಟ್ ಬೈಜಿ ಮುಚ್ಚಿಗ. ತುಲಿತೆ ಬರ್ಸದ ಅಂಚ ಚೂರು ಕಣ್ಣ ಸಾಯ ಬರ್ತಾನ ಅಂದೆ. ಅಂಚ ದೊಡ್ಡಗಲ ಬೋಟಿಗೆ. ಊ ಊ ಹೂ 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 ಕಾಂಡೆ ಪೇರು ಚಾಯಬ 10 ಗಂಟೆ ಇರ್ತಾನೆ. ಬರ್ಸಗ್ ತೋರು ನಂಚ ಇತ್ತು. ಫುಲ್ ಚಂಡಿ ಚಂಡಿ ಅದು ಬಿರಲ್ಲ. ಚಂಡಿ ಚಂಡಿ ಅಂದು ಜನಲ. ವ್ಯಾಪಾರ ಬಿಡುಗಡೆ ದಿಕ್ಕುಂಡ ದೇವರಿಗೆ ಗೊತ್ತು. ಅಮ್ಮ ಮೂರು ಈ ಕ್ರೀಮ್ ಪಾಡ್ತೇನೆ. ಚಾ ಬರ್ಲಿ ಅಲ್ಪ ದೊಡ್ಡಗ ತುಲೆ ಉಲೈ ಕೊಳ್ರೆ ಅಪ್ಪುಜಿ ಬರ್ಸಾಗ್ಲ ಬಿದೆ ಒಬ್ಬನಿ ಈ ಕೈ. ನಾಟಕ ಡಾಯ್ಜಿ ಅಜ್ಜ ಅಜ್ಜಿರಲ್ಲ ಪುಳ್ಳಿನ ಅಜ್ಜಿರಲ್ಲ ಪುಳ್ಳಿನ ನಾಟಕ ಡಾಯ್ಜಿ. ಪರಬೇರು ಬಚ್ಚಿರರು ಮನೆಗೆ. ಇದು ನಾನು ನನಂಜಿ ನನಂಜಿ ಸರಿ. ಹೆಲ್ಮೆಟ್ಗೆ ದಾಲ ಪೋಪುಂಡಿದ್ದೆ ಪಂಡ ಸೂವೆ ಚೂರು ಬತ್ತೊಂದುಂಡು ಈ ಬರ್ಸದ ನೆಟ್ಟು ಮುಲ್ಪ ತುಲೆ ತೋರುಂಡು. ಅಂಚದ ಬಾರಿ ಬಂಗ ಆತುಂಡಿತ್ತೆ. ಬರ್ಸ ಬರ್ತದೆ, ಬರ್ಸಲ ಸಡನ್ನೇ ಬೈತಿಲ್ಲ. ಒಂದು ಪೂರ ಚೂರು ಸರಿ ಮಂದನೆ ಕಡಿ ಜನ ಮುಲ್ಪ ಫುಲ್ ನೀರು ಪೂರ್ಲು ತುಲೆ ಮೂಲ್ ತುಲೆಗೆ ಆತಿನ ತುಲೆಗೆ ಆ ಕಣ ರಕ್ಕ ಆತೀನಿ ಈ ಬರ್ಸಗೆ. ಅಂದುವೆ ಬರ್ಸಗ್ ಜಾಗೆಜ್ಜಿ ಬುಲ್ಪ ಅವಳ ಪಿರವುಡು ತುಲೆ ಕುಂಟ ಜಿಡರಾತ್ ಸೀಟ್ ಉಂಡು ಅನ್ನ ಪ್ರೇಜನ ಇಜ್ಜಿ. ಐಟ್ ಪೂರ ನೀಜತ್ತು ಕುಂಟು ಪೂರ ಚಂಡಿ ಆಪುಂಡು. ಮೂಲು ಆತು ತುಲೆ ಮೂಲು ಪೂರ ಸೀಟ್ ಪಾಡು ದತ್ತು ಪಾಡುಡು ಆಪುಂಡು. ಇಜರ ಫುಲ್ ಮುಲ್ಪ ದಾಲ ಮನ್ಪೆರ ಆಪುಜಿ ಅಡಿಗೆ ಪೂರ. ಈ ಗ್ಯಾಸ್ ಏತ್ ಬೋಡವು ಒಬ್ಬಳ ಮಸ್ತ್ ಜನ ತಗ್ಗು ಉಪ್ಪು ಪೂರ ಬೇರೆ ಆತೆ ಬೋಡು. ಸೊ ಬಂಗ ಆತನು ಬಾರಿ ಅಣ್ಣ ಎಂತ ಇಡೀ ಚಂಡಿಗೆ ಪೊತ್ತದ್ರೆ ಊದುದು ಸಾಕಾದು ಪೋತು. ನಿನ್ನೆ ಇತ್ತದಾನ ಚೂರು ಬರ್ಸ ಬಿಡ್ತು ನಂಚೆ ತೋಜಿದೆ ನಂಚೆನೆ ಸಮಟ್ಟೆ ಇತ್ತ ತನಗೆ ಜಾಲ್ ಪೂರ ಕ್ಲೀನ್ ತಗೊಡು ಒಂದು ಹ್ಯಾಂಡ್ ಬೇಲೆ ಈ ಚಂಡಿಡೆ ಪಾರ ಪೋಡಿಗೆ ಹಾಪುಂಡು ಕಾಂಡರ ಬೂರ್ದು ಹಾಕೊಂಡು ನಾನರ ಬೂರ್ರೆ ಬೇಳೆ ಪೂರ ಜಾಲ್ದ ಪೂರ ಬೇಲೆ ಮಂತದ ಫ್ರೆಶ್ ಅಪ್ ಆದಿತ್ತಾನು ಟೆಂಪಲ್ ಪೋಂದುಲೆ ಮಹಾಲಿಂಗೇಶ್ವರಗ್ ಮುಲ್ಪ ಕಾವೂರುಗು ಮಸಮಾಯನ್ ಪೋಂದು ದೇವರ ಡ್ಯಾನಿ ತೂರ ಆ ನೀ ಬ್ರಹ್ಮಕಲಸೆಗೆ ಪೋಯಿನ ಲಾಸ್ಟ್ ಅಂದ್ ಬುಕ್ಕ ಪೋತಿಚ ಅಂತ ಅವೇ ಫ್ರೆಂಡ್ಸ್ ರೊಟ್ಟಿ ಪೋಯಿನ ಅವೇ ಲಾಸ್ಟ್ ಬುಕ್ಕ ಪೋತಿಚೆ. ಟಾ ಕಾಲೇಜಲ್ಲಿ ಇತ್ತು ನಂಚಿ ಪೋಂಡ ಬುಕ್ಕ ಅಲ್ಪರ್ದು ಇಂಚಿ ಬರ್ರ ಬುಚ್ಚಿ ಪಂಡ ಆ ಸೈಡ್ ಅದು ಪೋಡ ಅದಕ್ಕೋಸ್ಕರ ಬುಕ್ಕ ಪೋಯರ್ಲ ಹತ್ತಿಚಿ ಅಜ್ಜಿತ್ತೆ ಪೋಂದಿಲ್ಲ ಬಯ್ಯಾನಾಗ ಇತ್ತೆ ಪೋಯಿ ಬಲೆ ವರ್ಷ ಒಂಚೂರು ಉಂತುದ್ರ ಐಕೋಸ್ಕರ. ಅಲ್ಲಿ ದೇವಸ್ಥಾನ ಕೈಮ್ಗಿದು ಬರಾಣ ನಮ್ಮ ಮುಲ್ತುರ್ದು ದೇವರ ದರ್ಶನ ಪುರ ಬಾರಿ ಶೋಕಡೆ ಅಂಡೆ ಅಂತೆ ಪೋಯಿ ಪಿರಳ ಬರ್ಸ ಬರೋದುಂಡು. ಅಂಚೆನೆ ಕೋತು ಪೂರ ಆಗ್ತದೆ. ಅಂಚೆನೆ ನಾನಿತ್ತೆ ಒಂದು ಕುಂಟು ಪೂರ ಒಂದು ಆಜಿಟಿಯರ್ ಉಂಡು ಲೈಫ್ ಅಂತ ನುಂಗೇರ ನಾನು ಬೇಲೆ ಬರ್ತದಪ್ಪಗ. ಅಂಚನೆ ಈ ಲಾಗ್ ನೆಂಡು ಮತ್ತು ನಿಕ್ಲಿಗ್ಲಿ ವಿಡಿಯೋ ಇಷ್ಟ please subscribe, like, share, play. Bye.